ತುಳುನಾಡದ ಮಣ್ಣು ಪರಶುರಾಮ ಸೃಷ್ಟಿ ಇನಿ ಪ್ರಕಾಶ್ ವರ್ಣರ್ ಕಟ್ಪಾಡಿ ಪದ್ನಾಜಿ ಕಟ್ಲೆ ದೈವಾರಾಧನೆ ದಾದಂದು ಕೇಂಡೇರ್. ಯಾನ್ ಕೆಮ್ಮಾತ ಬೆರ್ಮೆರ್ ಬೈದೆರ್ಲೆ ಪಾದಗಡ್ಡ ಬರೊಂದು ದೈವಾರಾಧನೆ ಮಣ್ಣಗ ತುಳುನಾಡದ ಮಣ್ಣಡು ಗಟ್ಟಡ ಚಿತ್ತ ಜತ್ತು ಬತ್ತಿನ ದೈವ ಜಾನುವಾರದ ಬೆರಿಯ ತಿತ್ತು ಬತ್ತದು ಆದಿಸ್ಥಳ ಕುಕ್ಕೆ ಸುಬ್ರಹ್ಮಣ್ಯಗೆ ಬತ್ತದು. ಕುಮಾರದಾರರು ತೆನ್ಕ ರಾಜ್ಯದ ಹುಟ್ಟು ಬಡಕ ರಾಜ್ಯದ ಕಟ್ಟಿಡು ಹಲವಾರು ಜಾಗಡಿ ಕೆಲವು ಪುಂಚೋನಗಳು ನಿರ್ಮಾಣ ಮಲ್ಪೊಂಡರು. ಇನಿ ಸುರುಟು ಪ್ರಧಾನ ಪ್ರಧಾನ ದೈವ ನಂಕ್ ಪಂಜುರ್ಲಿ. ದೇವಲೋಕದ ಭೂಲೋಕ ಬಣ್ಣ ಧರ್ಮ ಅಧರ್ಮ ತಿರು ಕಡಪಡಿನಿಟ್ಟು ಅಣ್ಣಪ್ಪ ದೈವ ಧರ್ಮಸ್ಥಳ ನೆಲೆಯಾದ ದೇವರ ದಾಂತಿನ ಜಾಗಡೆ ದೇವರ ನಿರ್ಮಾಣ ಮಲ್ಪೊಂದು ಪಂಜಿರ್ಲಿ ದಾಂತಿನ ಇಲ್ಲಿದ್ದಿ ದೇವೋಡು ಪ್ರಥಮ ಸ್ಥಾನನೇ ಪಂಜಿರ್ಲಿ ವರಾವತಾರ. ಐಕ್ ಇಂಚಿನ ಒಂಜಿ ಪದ್ನಾಜಿ ಕಟ್ಲೆಗ್ ಪದ್ನಾಜಿ ವರ್ಗನು ನೇಮಕ ಮಲ್ದೆರ್. ಅವುಲು ಭೇದ ಭಾವ ಓಲ ದಿತ್ತಿಜೆರ್. ನಂಬಿಕೆದ ಮಿತ್ತಡು ನಮ್ಮ ಬಾಲ್ನಗುಲು ನಂಬಿಕೆಗೆ ದ್ರೋಹರ ಬಲ್ಲಿ. ದುಮ್ಮದ ಕಾಲೋಡು ನಮ್ಮ ಎರಿಯೆ ಚಾವಡ್ಡೊಂಜಿ ತುಂಡು ಪಲಾಡಿದ್ದು ನಂಬುದಿ. ಇನಿ ಪ್ರಕೃತಿಯ ಪರಿವರ್ತನ ಮಾನವಾಪಿನ ಸ್ವಾಭಾವಿಕ ಮಾನವ ಗುಣ ಧರ್ಮನು ನಮ ತಾಂಕಂಡ ಧರ್ಮ ನಮ ತಾಂಕುಂಡು ಪೂರ್ವ ಹಿರಿಯರು ಪಂಡೇರು. ಅಲ್ತ ಬೊಕ್ಕ ಒಂಜಿ ನೇಮ ಉತ್ಸವ. ನೇಮ ಉತ್ಸವ ಅನಗ ಈ ಪದ್ನಾಜಿ ವರ್ಗ ಸೇರುಡು. ನಲ್ಕ ಜನಾಂಗ ಅದು ಪರ್ಯವ್, ಪಂಬದೆ, ಪರವೆ, ಮುಗ್ಗೇರಿ ಅಥವಾ ಒಂದೇ ಬೇತೆ ಜ ಬಬ್ಬುನ ಈ ಜನಾಂಗ, ಅಲ್ತ ಬೊಕ್ಕ ಪೂಜಾರಿ ಜನಾಂಗ, ಪ್ರತಿ ಒಂಜಿ ಜನಾಂಗೊಡ್ಲ ಪಂಜಿರ್ಲಿ ಇಲ್ಲಡುಲ್ಲೆ ಆಯನೆ ಅವೇನು ಅಗಲ ಅಗಲನ ಏರಿಯರ್ ಮಲ್ತೊಂಬೈದಿನ ಸಂಪ್ರದಾಯನು. ಒಂಜಿ ಮನೆ ಮಂಚವು ಅದ ಮುಖಮೂರ್ತಿ ದಾಲ ಇತ್ತುಜಿ. ಒಂಜಿ 40 ವರ್ಷದ ಪೆರಪ ಮಣ್ಣದ ಕೂಚಿಡು ದೈವ ಆರಾಧನೆ ಮಲ್ತದು. ಇಲ್ಲದ ವರ್ಷ ಕಾಲಾದಿ ಪೋದು ತಂಬಿಲಾಪಿನ ಪೊರ್ತುಡವಿನ ಕೆತ್ತು ತಿತ್ತು ದೀದು ಪಂಚಪಣಿಯಾರ ಬೊಂಡ ಐಕೆ ಬೋಡ್ ಬೋಡಾಪಿನ ಎಂಚಿನ ಆಯ್ತಾ ಒಂಜಿ ಕಟ್ಲೆ ಉಂಡಾವಿನ ಕೊರ್ದು ಹೋಮ. ಅಲ್ತ ಬೊಕ್ಕ ನಮ್ಮ ಜೀವಾದಿ ಕೊರ್ಪ ಕೋರಿ ಕುತ್ಪುನ. ಅಲ್ತ ಬೊಕ್ಕ ಒಂಜಿ ಎರಿಯೆ ತನ್ನ ದೈವಕ್ಕೆ ತಾನೇ ಪ್ರಾರ್ಥನೆ. ಐಕೆ ಮಧ್ಯವರ್ತಿ ಇಜ್ಜಿ. ತನ್ನ ಕುಟುಂಬ ಲೆತ್ತದು ನನ್ನ ಮಿತ್ತಗೆ ಇಂಚಿ ಎಂಕುಲು ಮಲ್ದ ಉಂದೆನ್ ಪೊರ್ಲುಡೆ ಸ್ವೀಕಾರ ಮಲ್ತೊಂದು ಎಂಕಲ್ನ ಕಿದೆ ಕಿಲ್ಯಾರ ಎಂಕಲ್ನ ಕೃಷಿ ಬದುಕು ಬೈ ಬೆನ್ನಿ ಅಥವಾ ಎಂಕಲ್ನ ಜೋಕುಲು ಬಾಲ್ಯ ವಿದ್ಯಾ ಬುದ್ಧಿ ಜ್ಞಾನ ಶಕ್ತಿ ಕೊರ್ದು ಈ ನಡಪಡೋಣ ಬಲ್ಲ ಅನ್ಪಣ್ಣದು ಆಯನ ಎದುರು ಪ್ರಾರ್ಥನೆ ದೀಪಿ. ಇದು ಪರಿವರ್ತನೆ. ದೇವಸ್ಥಾನಕ್ಕೆ ದಾದಲ ಕಮ್ಮಿ ದಾಂತಿನಕ್ಕ ದೈವಲು ಮಲ್ತ ನಮ ಗರ್ಭಗುಡಿ ಶಿಲಪಶ್ರೇಷ್ಠ ಎಂಚ ಆಪುಂಡು. ಇನ್ನು ಒಂಜಿ ದೈವದ ಸಾನೋಡ್ಲ ನಮ್ಮ ಪೂರ ಮಲ್ತೊಂದು ಬತ್ತ. ಇಶ ದಾದಾನ ಪನ್ನಾಗ ತಮ್ಮ ಎರಿಯರು ಕರಿಯೊಂಬತ್ತೇರು. ನನದ ಪೀಳಿಗೆಗೆ ದೈವ ಪುಗ್ಗೆಡ್ದಿಂದ ದೈವ ತರೆಡ್ದಿಂದ ದೇವರು ಉಂದೇನ ಎರಿಯೇ ಕಿರಿಯಾಗ ಪಂಡ ಮಾತ್ರ ತಮ್ಮದಾಡಿದ ಅರ್ವದಾಗ ಅಜ್ಜಾಡಿದ ಪುಲ್ಲಿಗೆ ಅಮ್ಮಾಡಿದ ಮಗಕ್ ಅಮ್ಮನ ಕುಟುಂಬ ಏರ್ಲ ಇದ್ದೆರಡ ಮಗೆ ದೀಪ ಪಡಲಿ ದಿಗ ನಾ ಇಂದ್ರ ಪುಟದೆ ಅಂಚಾದ ಪನಗ. ಇನಿ ಪದ್ನಾಜಿ ವರ್ಗ ಪದ್ನಾಜಿ ಕಟ್ಲೇಡು ಸುರುಟು ಒಂಜಿ ಎಣ್ಣೆ ಬೂಲೆ. ಎಣ್ಣೆ ಬೂಲೆ ಕೊರ್ದಾಯ ಬೊಕ್ಕ ಅಲ್ತ ಬೊಕ್ಕ ನರ್ತನ ಸೇವೆಗೆ ಬರ್ಪೆ. ಕಾರಿಗೆ ಗಗ್ಗರ, ಅಲ್ತ ಬೊಕ್ಕ ಸಿರಿ ಅಣಿ ಮುಖ ಒಂದು ಪೂರ ಏರ್ನ ಆ ಪದ್ನಾಜಿ ಕಟ್ಲೇಡು ಐಟ್ ಪದ್ನಾಜಿ ವರ್ಗಲ ಅವು ಉಲ್ಲೇರು. ದೇಗ ಬಣ್ಣ ಕೋಲ ಕಟ್ಟನಗುಲು ಅವಡು ಮಧ್ಯಪದ ಮಧ್ಯಸ್ಥೇರು. ಅಲ್ತ ಬೊಕ್ಕ ಜೀಟಿಗೆ ಬತ್ತನಗುಲು, ದರ್ಶನ ಮಲ್ಪುನಗುಲು, ಅಲ್ತ ಬೊಕ್ಕ ಆಯ್ತ ಪೂ ಪೂಜನ ಕರ್ಪುನಗುಲು, ಸಮಸ್ತ ಐದು ಗ್ರಾಮ ಅವಳು ಜಾತಿ ಭೇದ ಬಣ್ಣ ನಂಗೆ ದೀತಿನೇ ಇದ್ದರು. ದೇಗ ಬಣ್ಣ ಪ್ರತಿ ಒಂಜಿ ವರ್ಗೋಗ್ಲ ಒಂಜೊಂಜಿ ಚಾಕ್ರಿ ಉಂಟು. ಅವು ಒಂಜಪ್ಪನ ಬಾಲ್ಯನಕ್ಕ ಆ ಕೊಡಿಯಾಡಿಟ್ಟು ನಮ್ಮ ಇತ್ತದು ನನದ ಪೀಳಿಗೆಗೆ ದಾದ ಉಪದೇಶ ಕೊರ್ರೆಗೊಂಡು ಆ ನೇಮ ನಿಷ್ಠೆ ಪಲಾರ ಮಲ್ತದು ನೇಮ ನಿಷ್ಠೆ ಇತ್ತದು ನಮ ಮಲ್ಪೊಡಾಯನ. ದೇಗ ಬಣ್ಣಗ ಆಗ ತರೆತರ ಮುಂಡಾಸು ದೇಕ ಕಟ್ಟೋಡು. ಮುಂಡಾಸು ಬಣ್ಣಗ ತರೆಗೆ ತಮ್ಮಲೆ ಸೊಂಟೋಡು ಗಂಟು ತೋಜಾರ ಬಲ್ಲಿ ಅಡೆ ಮುಟ್ಟ ಕುಂಟು ಕಟ್ಟೋಡೆ ಕಟ್ಟೆದು. ಬತ್ತಿನಗಲೆಗೆ ಗೌರವಡು ಪಾತೆರ್ದ್ ಒಂಜಿ ಇರೆ ಗಂಧ ಕೊಡೋಣ ನಿಯಮ ನಿಷ್ಠೆಡ್ ಇತ್ತೆಡ ಮಾತ್ರ ಅವು ಸಾರ್ಥಕ. ಓಲಾ ಪೋದು ಬತ್ತದ ಓಲಾ ಮಲ್ತಂಡ ಅವು ಕೆಲಸ ಅತ್ತ. ನಮ್ಮ ಎರಿಯರು ನಂಗೆ ದಾದ ಕಲ್ಪದೇರು ಅವು ಜಾತಿನ ಎದುರು ಕಂದಜೇರು ನೀತಿಡ್ ಬದುಕರೆ ನಂಗೆ ಕಲ್ಪದೆ. ಇನಿ ದಾದ ಪನ್ನಗ ನಮ್ಮ ಇನಿ ಆ ಜಾತಿ ಈ ಜಾತಿ ಆ ಧರ್ಮ ಈ ಧರ್ಮ ಪನ್ನುಲ್ಲ. ಧರ್ಮ ಒಂಜಿ ಮಾನವ ಧರ್ಮ. ಆ ದೈವೊಲ್ಲ ಸಾರ್ದಿನಿ ಆ ಪಾಪದಾಯನ ಇಲ್ಲಡ್ಲ ಉಲ್ಲೇರು ಮಲ್ಲಾಯನ ಇಲ್ಲಡ್ಲ ಉಲ್ಲೇರು. ಅಲ್ಲ ಪಾಪದಾಯನ ಭೋಗಲ ಆತೆ ಮಲ್ಲಾಯನಲ ಭೋಗ ಆತೆ. ಐಟ್ ಒಂಜಿ ರೋಜ ಯಾನ್ ಮಿತ್ತ್ ಮಲ್ಪೆರ್ಲ ಆಪುಜಿ, ಒಂಜಿ ರೋಜ ತಿತ್ತು ಮಲ್ಪೆರ್ಲ ಆಪುಜಿ. ಒಂಜಿ ಕೊಡಿಯಾಡಿ ಕೊಡಿಯಾಡಿ ಪನ್ನಗ ದಾಗ ಪನ್ನಗ ಅವುಲು ಮಡ್ಡೆಲ ಬತ್ತದು ಐಕೆ ಸಿ ಕೊಡಿ ಕೊಡಿ ಒಯ್ತದು ಐಕೆ ಸಿರಿ ಕಟ್ಟಿನ ಕ್ರಮ ಉಂಡು ಮಾತ ಕೆಲವು. ಆ ಕ್ರಮಕ್ಕೂ ಅನುಸಾರ ಆದ ಮಡ್ಡೆಲೆ ಅಲ್ತ ಬೊಕ್ಕ ಜೀಟಿಗೆ ಅಲ್ತ ಬೊಕ್ಕ ಜೀಟಿಗೆ ಬೇತೆ ಮಾತ ಕಸುಬುದಾರಣಗಳು ಬತ್ತದು ಒಮ್ಮತ್ತೋಡು ಆ ಕೂಟೋಡು ಒವ್ಲ ಒಂಜಿ ಚಾಚು ತಪ್ಪಂದಾಗ ದೈವಕ್ಕೆ ಎನ್ನಗ ಉತ್ತರ ಕೊರ್ರೆಗೆ ಸರಿ ಬೋಡು. ದೇಕನ್ನಗ ಒಂಜಿ ಕೋರ್ಟ್ ಕಚೇರಿ ಸಾಕ್ಷಿ ಬಲಿಷ್ಠ ಇಜ್ಜಿಡ ಬುಡ್ದು ಪೋ ಆಯ್ ಮಲ್ದಿನ ಇಜ್ಜಿಂದವು. ಅಲ್ಲ ಒಂಜಿ ಸಾನ್ನಿಧ್ಯ ನಾವು ಒಂಜಿ ತೆರಪಾಯಿ ಬೊಕ್ಕ ಆಯ್ ಮಲ್ದೇನ ಇಜ್ಜ ಪಂಡ ಸಮತೋಲನವೇನು ಪಾಪ ಪುಣ್ಯನ ತುಲನೆ ಮಲ್ಪುನಕುಲು ನಮ್ಮ ದೈವ. ಅಂಚಾದ ನಮ್ಮ ತುಳುನಾಡು ದೈವ ಆರಾಧನೆಗೆ ಬಲಿಷ್ಠ ಕೊರ್ತ. ದೇಗ ಪನ್ನಗ ಆಯ ಪಾಪದ ಇತ್ತನಲ್ಲ ಒಂಜಿ ದೈವದ ನುಡಿಟ್ಟು ಆಯನ ಎದುರುಗು ಏಲ್ಗತಿ ಕನಪಂಡ ದೈವಗ್ ಶಕ್ತಿ ಉಂಡು. ತಪ್ಪು ಮಲ್ಪ ಸ್ವಾಭಾವಿಕ ನಮ್ಮ ಭೂಮಿಗೆ ಬತ್ತಿ ಬೊಕ್ಕ ತಪ್ಪು ಆಪುಂಡು. ಆ ತಪ್ಪುನು ಎನ್ನ ಕ್ಷಮೆ ಬಂಡೆ ಕೂಡ್ಲೆಗ್ ಅಗುಲು ಕೆರ್ರೆ ಬೋದಿನ ವಾ ದೈವಲ್ಲ ನಮ್ಮ ಇಜ್ಜ. ನಮ್ಮ ರಕ್ಷಣೆಗೆ ನಮ್ಮ ಬುಲೆಸಲೆಕ್ ಬೆನ್ನಿದ ಬೆರಿಯ ಬೋದಿನಕುಲು ಜಾನುವಾರು ಪಸಮಣ್ಣ ಸುಬ್ರಹ್ಮಣ್ಯ ಬಣ್ಣಗೆ ಐತ ಬೆರಿಯ ಬೋದಿನ ಉಂಟು. ಐಟಿ ಜಾತಿ ಭೇದದ ಅಂತ ನಮ್ಮ ದಿನಗಳು ಉಲ್ಲೇರು. ಇನ್ನು ನಮ್ಮ ಜಾತಿ ವೇತೇಟು ಪಾತೆರುವ ನಿಜವಾದ ನಮ್ಮ ಜಾತಿ ವೇತೇಟು ಅವು ಕಠೋರ ನಮ್ಮ ಜೀವನದ ಬಲ್ಲಿ ನಮ್ಮ ಒಟ್ಟುಗು ಬಾಲ್ರೆ ಉಪ್ಪನಗ ಜಾತಿ ಒಂಜಿ ಪೂರೈಜರ್ ನಂಗೆ ಮಲ್ದೇರು ಅವು ಒಪ್ಪುಗ ದೇಗನ ಅಗುಲು ಒಯ್ಕು ಕಟ್ಟದೇರು ಬಂಡಿನ ಅಗಲ ಅಗಲಿಗೆ ಗೋಚಾರ ನಮ್ಮ ಐಟು ಬಾಲೊಂದುಲ್ಲ. ಅವು ಎದುರುಗು ಬೊಕ್ಕೊರೆಗ್ ಬೊಕ್ಕೊಂಜಿ ಧರ್ಮಗು ಅನ್ಯಾಯ ಅಂದಿ ಲೆಕ್ಕ ನಮ್ಮ ಬದುಕೋಡು. ಧರ್ಮ ಒಂಜಿ ಏರಾಂಡ್ಲ ಈ ಭೂಮಿಗೆ ಬೋದಿ ಬೊಕ್ಕ ಒಂಜಿ ದಿನ ಈ ಮಣ್ಣಕ್ಕೆ ಮಣ್ಣು ಆವಡೆ ಮಣ್ಣು ಆವಡದಂದು ಈ ಪದ್ನಾಜಿ ಕಟ್ಲೇನು ದೇಗ ಪದ್ನಾಜಿ ವರ್ಗ ಪದ್ನಾಜಿ ಪದ್ನಾಜಿ ಕೋಲು ಪದ್ನಾಜಿ ವರ್ಗ ದಾಯಗ ಮಲ್ತೇರು ದೇಗ ಬನ್ನಗ ಒರಿಯಾಯ ಮಲ್ಪರೆ ಬಲ್ಲಿ ಮಾತೆರ್ಲ ಒಗ್ಗಟ್ಟಿಡು ಸಮ ಬಾಲ್ವೇಡು ಒರಿ ಪನ್ಪಿನೆಲ್ಲ ಬೋಡು ಒರಿ ಕೇನೆಲ್ಲ ಬೋಡು I ಕೊಂಚ ಮಧ್ಯ ಒಂಜಿ ದೈವದ ನುಡಿಗೆ ಮಧ್ಯಸ್ಥಿಕೊಂಡು ದೇಗ ಪನ್ನಗ ಏರ್ಲ ಒಂಜಿ ಭಕ್ತಿ ಕೊರ್ಪಣ ಮಧ್ಯಸ್ಥಿಗೆ ದೂರ ಕೊರ್ಪಿಟ್ಟು ಮಧ್ಯಸ್ಥಿಗೆ ದೈವಗೂ ತೆರಪೋಡು. ದೇಗ ಪನ್ನಗ ಇಂಚಿನ ಒಂಜಿ ಅಲವಲೆ ಪನ್ನೊಂದುಲ್ಲೆ ಐಕ ఆయన ರಕ್ಷಣೆ ಮಲ್ಪಲ ದಾದ ತಪ್ಪು ಒಪ್ಪು ಅದನ್ನ ಆಯ ಗೋಚಾರದಂದಿನ ವಿಚಾರಲ ಅದು ಪರಿ ಯವು ಅవి ಸರಿ ಮಲ್ಪನೆ ಅಪ್ಪೆನ ಸ್ಥಾನೋಡು ಈವುಲ್ಲ ಪೆದ್ದ ಅಪ್ಪೆ ಬೇತನ್ನ ತಾಂಕುನ ಅಪ್ಪೆನೇ ಈ ಪಂಡದು ಮಧ್ಯಸ್ಥರ ಅಲ್ಪ ಒಂಜಿ ಐಕೆ ತೀರ್ಮಾನ ಕೊರ್ಪೇರು. ಆ ತೀರ್ಮಾನ ಪ್ರಕಾರ ಐಕೆ ಏನ ಬೋಡು ಐಕೆ ದಕ್ಕತ್ತಿನ ದೈವಲು ದೈವ ಸಹಾಯ ನಂಗೆ ಸಿಕ್ಕಂಡ ಈ ಭವಿಷ್ಯತ್ತು ನಮ್ಮ ನಮ್ಮ ಈ ಪಾಪ ಪುಣ್ಯ ಜನ್ಮಗ ಬತ್ತಿ ಬೊಕ್ಕಂತ ಮಾಡ ತಪ್ಪು ಒಪ್ಪು ಸ್ವಾಭಾವಿಕ ಪಾಪ ಆಪುಡು ಎದುರುಗು ನಂಗೆ ದೇಗದೀತಿಯರು ಬಂದಾಗ ಒಂಜಿ ಪೊರ್ತುಡು ನಂಗೆ ದೂರ ಉಂತೋಡು ದೈವದ ಕೈತಲ್ ಬೋರಗತ್ತಜಿ. ಇನ್ನು ನಮ್ಮ ಅಂಚತ್ ಸೆಲೆಕಲ್ಲ ಮುಟ್ಟನ್ ಅಡೆ ಮುಟ್ಟ ನಮ್ಮ ಪೋದು ಎತ್ತದು ನಮ್ಮ ಕಷ್ಟವನ್ನು ದೈವದ ಎದುರು ದಿಯೋಲಿ ದೇವರ ಎದುರು ದಿಯೋಲಿ. ಒಂದು ನಮ್ಮ ಏರಿಯರ್ ಮಲ್ ಕಠೆ ಪಾಡಿದ ಇಟ್ಟಾತ್ರ ನಮ್ಮ ಈ ತಾಟಿಗೆ ನಮ್ಮ ಬತ್ತ. ಇನ್ನು ನಮ್ಮ ವಿದ್ಯೆ ಆತನ ಬೋಡ್ತಿನ ಒಂಜಿ 50 ವರ್ಷದ ದುಂಬು ಒರಿ ಒಂಜಿ ಮೆಟ್ರಿಕ್ ಪಾಸ್ ಮಲ್ಪುಣೇ ಬಂಗತ್ತನ್. ಇನ್ನು ನಮ್ಮ ಬಾಲ್ಲು ಪುಲ್ಲೆಲ್ಲ ಸತ್ರ ಇನ್ನು ಡಿಗ್ರಿ ಅದು ಆತೇರು. ಆಂಡ್ಲ ಒಂಜಿ ಬಾಲ್ಯಡ ಯಾನ್ ಪನ್ಪಿನಿ ಮತ್ತು ಏರಿಯಲ್ಲ ನಮ್ಮ ಏರಿಯೆ ನಮ್ಮ ಗುರು ನಮ್ಮ ನಮ್ಮ ಸಂಪ್ರದಾಯ ಉಂದೇನು ನಮ್ಮ ಮದತನ್ನ ತುಳುನಾಡು ಭಾಷೆ ಒರ್ಪೋಡು ಉಂದೇನು ಮಾತ ನಮ್ಮ ಪನ್ಪ ಎಂಚ ಒರ್ಪುಡು ಒರ್ಪು ನಮ್ಮ ಕೈಟುಂಡು. ಯಾಪಲ ಒಂಜಿ ಅಪ್ಪೆ ಒಂಜಿ ದೇವಸ್ಥಾನ ಪೋನ ಬಾಲೆಯಲ್ಲಿ ಎಸ ಪೋಂಡ ಮಾತ್ರ ಆ ಬಾಲೆಗ್ ಐತ ವಿಚಾರ ತೇರು. ಒಂಜಿ ಗರ್ಭಗುಡಿಟ್ ಒಂಜಿ ಶಿಲೆ ಕಲ್ಲು ಒಂಜಿ ಪಾದೆಡ್ ರಡ್ಡ್ ಕಲ್ಲು ಲಕ್ಕುಂಡು ಒಂಜಿ ಉಲಿತ ಪೇಟೆ ತಿಂದು ತಿಂದದು ಶಿಲೆ ಆಪುಂಡು ಐಕ್ ಅಭಿಷೇಕ ಆಪುಂಡು ಪೂ ಅಲಂಕಾರ ಆಪುಂಡು ಅವೇ ಐತ ಒಟ್ಟು ಲಕ್ಕದ ಕಲ್ಲು ಮುಟ್ಟುಳ್ಳ ಅದು ಉಂದುದುಂಡು. ಅಪಂಡ ಮುಂದು ಈ ಕಲ್ಲು ಐಟದಾದ ಪನ್ಪುಂಡು ಮಣ್ಣಗ ಯಾನ್ಲ ಇಲ್ಲ ಒಂಜಿ ಕೋಟಿ ಬೋದ ಈ ಇಗ್ರ ಮಲ್ತ ದಿನೊಲ ನಿಕ್ಕು ಬತ್ತ ಅಡ್ಡ ಬೂರ್ವೇರು ಪೂಜೆ ಮಲ್ಪುವೆರ್ ಯಾನ್ ಮುಟ್ಟಿ ಕಲ್ಲಾದ ಉಂತುದ ಪನ್ಪುಂಡು. ಅದಾಗ ಅವು ಪನ್ಪುಂಡು ಈ ದಾಲ ಹೆಚ್ಚ ಪೆಟ್ಟು ತಿಂತುಜ ಅಂಚಾದ ಈ ಅಲ್ಪವಲ್ಲ ಅಲ್ಲ ನಿನ್ನನ ಅಲ್ಪ ನಿನ್ನ ಮಿತ್ತ ಪಾದ ಸ್ವಚ್ಛ ಮಲ್ತೆ ಹಿಂಗೆ ಕೈ ಮುಗ್ಗಿನಾತ ತುಲಿ ಆಗಲ್ಲ ಅವು ಭಿನ್ನಾಭಿಪ್ರಾಯ ಬರ್ರೆ ಬಲ್ಲೆ ಬಂಡಿನ. ಅಂಚ ಪ್ರತಿ ಒಂಜಿ ದೈವ ದೇವರೆಲ್ಲ ನಮ್ಮ ಮುಂದೆ ಪೂರ ನಮ್ಮ ಆರೋಗ್ಯಕ್ಕೂ ಸರಿ ಮಲ್ದಿನಿ ನಮ್ಮ ಆರೋಗ್ಯಕ್ಕೂ ಕೊರತೆ ಬರ್ರೆ ಬಲ್ಲಿ. ಇದು ಒವು ನಮ್ಮ ಸಂಪ್ರದಾಯ ಉಂಡು ನಮ್ಮ ಪೂರ ನಮ್ಮ ಆರೋಗ್ಯದ ಮಿತ್ತುಂಡು ನಮ್ಮ ಸಮಾ ನಮ್ಮ ಆಲೋಚನೆ ಮಲ್ತು ನೋಡು ನಮ್ಮ ಬೊಕ್ಕೊರಿಯನ್ ಅವು ಆಯನ ಒಂದು ಉಮ್ಮೆನ ಎರ್ನಲತ್ತು ಉಂದು ನಮ್ಮ ನಮ್ಮ ಒಟ್ಟುಗು ಬದುಕರೆ ಕಲ್ಪೋಡು. ಬದುಕನ್ನ ಮಾತ್ರ ಈ ಜಗತ್ತಿಡು ನಮ್ಮ ಉಪ್ಪರೆ ಉಂಡು. ಧರ್ಮ ಒಂಜೆ, ಆ ಧರ್ಮ ಈ ಧರ್ಮ ವಾ ಧರ್ಮ ಲಜ್ಜಿ. ಸೂರ್ಯ ಒರಿಯೆ, ಚಂದ್ರೆ ಒರಿಯೆ, ಪರ್ಪಿನ ನೀರು ಒಂಜೆ, ಮೇತ ನೆತ್ತೇರು ಒಂಜೆ. ಒಂದು ಪದ್ನಾಜಿ ಕಟ್ಲೆಗೆ ದೇಗ ಕಂದೇರು ಪಣ್ಣಗ ಆವ ಜಾಗಡ್ ಆ ಸಂಪ್ರದಾಯ ನಮ್ಮ ಭಾರತ ದೇಶದ ಸಂಸ್ಕೃತಿಡ್ ಮಾಮಲ್ಲ ಒಂಜಿ ಕೊಡಿಗೆ ಕೊಡ್ತೀನಿ ಪಣ್ಣಗ ನಂಗೆ ನಮ್ಮ ಸಂಪ್ರದಾಯ. ಪೊಣ್ಣಾಯನಾಲು ಎಂಚೊಪ್ಪೋಡು, ಆನಾಯನೆ ಎಂಚೊಪ್ಪೋಡು. ಒಂಜಿ ಗಂಧ ಪತ್ತನಗ ಆ ಸೆರಂಗ್ ದೇವು ಪತ್ತೋಡು, ಆ ಸೆರಂಗದ ಮಾತ್ವದಾದ. ಒಂಜಿ ಬಾಲ್ಯ ಇಜ್ಜಿಡ ಎನ್ನ ಮಟ್ಟೆಲ್ಗೆ ಒಂಜಿ ಬಾಲ್ಯನ ಪಾಡ್ಲ ಪಂಡ ನಟ್ಟುವಲ್ ಗರ್ಭಗುಡಿ ತೆಗೆದುಡು ಒಂಜಿ ದೈವದ ಎದುರು. ಐಕ್ ಅಲೆಗ್ ಆ ನಟಿನೆಗ್ ಆ ಕಣ್ಣೀರಿಗೆ ಒಂಜಿ ಫಲಕು ಸಿಕ್ಕರ್ಲ ಉಂಡು. ಅಪ್ಪಣ್ಣ ಅವಲು ಪೋನಗ ಆಲೆ ಚಪ್ಪೋಡು. ಇನಿ ಪರಿವರ್ತನೆ ಆತದು ಮಲ್ಪೋಡು. ಒಂಜಿ ದೆಲಾ ದೇವಸ್ಥಾನ ಪೋನಗ ಆನಾಯನೆ ಒಂಜಿ ಮುಂಡು, ಒಂಜಿ ಪುಗ್ಗೆಲ್ಗೆ ಸಾಲು, ಪೊಣ್ಣ ಒಂಜಿ ಸೀರೆ ಅವೇನು ದಿಯೋನ್ ಪೋಡು. ಏರ್ಲ ನಮ್ಮನ್ನು ತೂಪೇರ್ ಪಂಡ ನಮ್ಮ ದೇವಸ್ಥಾನ ಪೋಪಿನ ಆಗ್ತದೆ. ನಮ್ಮ ದೇವರ ಅನುಗ್ರಹ ಮಲ್ಪೋಡು, ಕೈ ಮುಗ್ಗೆರೆ ಪೋಪಿನಿ. ಒಂಜಿ ದೇವಸ್ಥಾನದ ಕೊಡಿ ಅಡಿಕ್ಲ ನಮ್ಮ ಪೋಪಿನ ದೇಕ ಪಂಡ ಮಾ ಆಗುಲು ಈತ ಮಲ್ಲ ಒಂಜಿ ಅಬತಾರ ಮಲ್ತದು ನಮ್ಮನ್ನು ಒರ್ಪ ನಂಕು ಒರ್ಪದು ಭಕ್ತಿ ಒರಿವೇಟ್ ಪಂಡದು ಹೋರಾಟ ಮಲ್ತದು. ಇನಿ ಅಗಲಗಲ ಜಾಗಡ್ ಆಗ ಭೋಗ ಪರ್ಬ ಪಂಚಮಿ ಅಗುಲು ಪಡೆತೊಂಬೇರು, they ಪಡೆತೊಂಬೇರು. ಅಗುಲು ಅಂಚ ಅಗುಲ್ಲ ಬತ್ತು ಸೊತ್ತ ಕುಂದುಜೇರು, ಅಗಲೆ ಕುಂದೊಲಿ ಊರನ ಊರಾಗಲೆ ತೋಜೋದಿರ್ತದೆ. ಈಚೆ ನಮ್ಮ ಮಾಧ್ಯಮ ತೂಪ, ಟಿ ವಿಡ್ ತೂಪ ಪೂರ ಅಗಲೆ ಅಂಚದ ಕಣ್ಣು ಮುಚ್ಚಿಡ ಇಂಚಿನ ಜನ ಇಂಚಿನ ಪಂಡದ ಅಗುಲು ತೆರಿದಿನಗುಲು. ಇನಿ ನಮ್ಮದಾದ ಮನ ನಮ್ಮ ಇಲ್ಲದ ಪೇರ್ನ ಊರ್ದಾಯನ ಸಾರ್ಥ ಗಟ್ಟಿ ಆತಂದಂಗೆ. ಒಂದು ಎದುರ್ದ ದಿನೊಟ್ಟು ನಮ್ಮ ಪೆತ್ತೊಗರಡ್ ಬೈಪಾಡು ನಮ್ಮ ಅರ್ಕಂಜ್ ಬಾಜಿಲ್ ದೀಪಿನ ನಮ್ಮ ಪೇರು ಹೆಚ್ಚಾನೆ ಎದುರುದ ತಾರೆ ಪುಣ್ ಬೊಕ್ಕರೇನ ಐಟ್ ಪೊಂಡಂಡ ತಾರೆ ಅಣ್ಣ ಆ ಜನಗೆ ಪುಣ್ ಪೇರು ನಮ್ಮ ಅಂಚ ಅವರ ಬಲ್ಲಿ ನಮಲ ಒಂಜಿ ಫಲವಾಸನ ದಿಯೋಡು, ಐತ ಫಲ ನಮ್ಮ ತಿನ್ನೋಡು. ಸಮಾಜೋಡು ನಮ್ಮ ಮಾತೆರ ಒಟ್ಟುಗಲ ನಮ್ಮ ಎಡ್ಡೆತನ ಒಪ್ಪೋಡು. ದೇಗನಗ ದೈವ ಎರೆಗಲ ಒರಿಯಾಗ ಒಲ್ಲಿದ್ದಿ ದೈವ ಎಂಚಣ್ಣಲು ನಮ್ಮ ತೂತುಜ ಒಂಜಿ ರೂಪರೇಖೆ ಇಂಚ ಬಣ್ಣದು. ಇನಿ ನಮ್ಮ ಮೂರ್ತಿಡು ತೂಪ, ಮುಕೊಟು ತೂಪ, ಒಂದು ಮಾತ ನಮ್ಮ ತೂಪ ನಮ್ಮ ತೂತಾನ ದೇವೆರು ನಮ್ಮ ತೂತಾನ ಇಜ್ಜಿ. ದೇವರ ಲೆಕ್ಕತ್ತಿನ ಜನಕ್ಲೆ ನಮ್ಮ ಇನ್ ತೂವೊಂದುಲ್ಲ. ಒಂದು ನಮ್ಮ ಪುಣ್ಯ ನಮ್ಮ ಎದುರದ ಭವಿಷ್ಯತ್ತು ನಮ್ಮ ಈ ಧರ್ಮದ ಒಂಜಿ ದೇವಸ್ಥಾನ ಪೋನಾಗ, ಒಂಜಿ ಸಾನಗಾಡಿಗೆ ಪೋನಾಗ, ಅಥವಾ ಒವ್ವೇ ಒಂಜಿ ಜಾಗ ಒಂಜಿ ನಾಗಬನಕ್ಕೆ ಪೋನಾಗ ದೇಗ ನಮ್ಮ ನಿರ್ಮೂಲನ ಪೋಡು, ನಮ್ಮ ಮಾತ ವಾಸ್ಲ ತಿನ್ಪ. ಆ ಪೊಟ್ಟು ನಮ್ಮ ಶುದ್ಧಾಚೋಡು ದೇಗು ಪೋಡು ಪಣ್ಣಾಗ ನಮ್ಮ ಉಲಮೇಡೆ ಕಲ್ಮ ಸೊಪ್ಪರವಲ್ಲಿ ಆ ಬಿಂಬకు ನಮ್ಮ ಪ್ರಾರ್ಥನೆ ಮಲ್ಪನಾಗಲ ನಮ್ಮ ಬಾರಿ ಒಂಜಿ ಏಕಾಗ್ರತೆ ನಮ್ಮ ಪ್ರಾರ್ಥನೆ ಮಲ್ತಂಡ ಖಂಡಿತ ಈ ಭೂಮಿಡು ಒಂಜಿ ದಿನ ಬುಡ್ದು ಬಾರು. ನಮ್ಮ ಒಟ್ಟಿಗೆ ಎಲ್ಲ ಬೋಧುಜರು, ನಮ್ಮ ಒಟ್ಟಿಗೆ ಎಲ್ಲ ಪೋಪುಜರು. ಇತ್ತಿನಾತ ದಿನ ಮಾತೆರ ಒಟ್ಟುಗಳ ಎಡ್ಡೆ ರೀತಿ ನಾವು ಬದುಕಂಡ ಒಂದೇ ತಂಕ ಸ್ವರ್ಗ, ಒಂದು ದೈವದ ಕೊಡಿಯಡಿ.